Hai friends, encolar matela niku tonala Bhagirathi kannada vlogs. Friends, ini enklego bisu parba anjatule en ಹೊಸತ್ ಡ್ರೆಸ್ ಒಂದು ಆನ್ಲೈನ್ ದೇತನ ಏನಂಡ ಸೂಪರ್ ಉಂಡು ಡ್ರೆಸ್ ಈ ಡಿಸೈನ್ ಬರ್ಕೊಂಡು ಏನು ಬೊಕ್ಕ ಫುಲ್ ಪಿಕ್ ಪಾಡು ಇತ್ತು ಓಕೆ ಅಂಚ ಎಂಕಲ್ನ ಬಿಸು ಕನಿ ಎಂಚ ಆತನಂದು ನಿಕ್ಲಿಗೆ ತೋರಿಸ್ಬೇವೇನು ಬಲೆ ಅನ್ನೋಟಿಗೆ ಪೂರ ಕ್ಲೀನಿಂಗ್ ಪೂರ ಅಡಿಗೆ ಪೂರ ಆಗ್ತಾನೆ ಕಡೆ ಅಡಿಗೆ ದಾಯ್ತ ಮತ್ತ ಬಂತದ ಒಂದು ಬೊಕ್ಕ ತೋರಿಸ್ಬೇವೆ నా జోకులు హస్బెండ్ పూర రెడీ అదులేరండి విశాఖ ತುಳು ವಿಶಾಖನ ಹೊಸತ್ ಡ್ರೆಸ್ ವಿಕಾಸ್ ತುಳಿ ನಾ ಸಮ್ಮನೆ ಹಾಯ್ ತುಳಿ ಹ್ಯಾಪಿ ವಿಸು ಅಲ್ಲೇ ಹ್ಯಾಪಿ ವಿಸು ಮಾತೇನೆ ಇಲ್ಲ ಅಂಜ ತುಳಿನ ದೇವರನ ರೂಮು ಈ ರೀತಿ ಉಂಡು ಸೂಪರ್ ಆತ ನಾನು ಬ್ಯಾಕ್ ಕ್ಯಾಮರಾ ತೋರಿಸ್ಬಾವೆ ತುಳಿ ಆಯ್ತಾ ಮತ್ತೆ ದೀತಾ ಎಂಕಲ್ ಸೂಪರ್ ಆತ ಮಲ್ಲಿಗೆ ಎನ್ನ ದೈತೆ ಆಯ್ನ ಮಲ್ಲಿಗೆ ಸುಮಾರಾದಿತ್ತಂಡು ಎಂಕ್ಲು ಮಂದಿರ ಹೋಗಿದ್ದಾರೆ ಅವರ ಮಂದಿರ ಹೋದ್ವಕ್ಕ ಅಂದ್ರು ಫ್ರೆಂಡ್ಸ್ ಎಂಕ್ಲು ಮಂದಿರ ಹೋಗಿದ್ದೆ ಜೋಕುಲು ಆರು ಯಾನು ಪುರ ಸಮ್ಮಲೆ ದುಂಬು ಹೋಯ್ತು ನಾ ಮಂದಿರ ಹೋದಾಗ ವಿಡಿಯೋ ಅಂತೇನೆ ಫ್ರೆಂಡ್ಸ್ ಎಂಕ್ಲು ಮಂದಿರ ಗೊತ್ತ ಎಂಕ್ಲು ಮಂದಿರ ಬತ್ತದ ಕೈ ಪುರ ಮುಗಿದಾಂಡು ಇಲ್ಲಡೆ ಬಿದ್ದಾಂಡೆ ನನ್ನ ಒಂಜೆ ಇಲ್ಲಡೆ ಹೋಯರಂಡು ಅಲ್ಪ ಪೋನಾಗ ವಿಡಿಯೋ ಮನ್ಪೇನು ಬಿಸುಕು ಸೇಮೆ ದಡ್ಡಿ ಕೋರಿ ಸಾರ್ ಪಂಜಿದ ಗಜಿಪು ಕೋರಿ ಸುಕ್ಕ ಪೂರ ಮಲವನ್ಲೇಟ್ ಮಂತ್ ದೀತ ಇತ್ತೆ ತೋಡ್ದು ದೀತನೆ ಈ ಸೈಡ್ ಇಟ್ಟು ಭಾರತಿನಡೆ ಪೋನಿಲ್ಲ ಭಾರತಿನಡೆ ಪೋದು ಸುಖ ಅಲ್ಪದಾಯ್ತ ಗಮ್ಮತ್ತೊಂದೊಂದು ಹಡೆ ಪೋದೇಕ ಇಡಿ ಅನ್ಪೆ ಅಂತ ಮರತ್ತೆ ಕುಕ್ ಆತಂಡು ಈ ಸತಿ ಅಂತ ಕುಕ್ಕುಂಡು ಐಟು ಪೂರ ಬಾವಲಿ ತಿಂದಿದ್ದು ಹೋಗ್ತಾನೆ ಕುಕ್ಕುಂಡು ಬಾವಲಿಲ್ಲ ಉಂಡು ಅತ್ತಿ ಯಶೋದಕ್ಕನ ಅಲ್ಪ ಮುಲ್ಪಲ ಕೊಟ್ಟಿಗೆಲ ಕೋರಿ ಎಂಕುಲು ಮಾತೆರ್ನಿಲ್ಲ ಪೋದು ಬತ್ತ ಅಂಚೆನೆ ಎಂಕಲ ಇಲ್ಲಡೆ ಮಾತೆರ್ಲ ಬರೋಂದುಲ್ಲೆ ರಂಚ ಬಣ್ಣಾಗ ಮಾತೆರ್ನಲ ಬತ್ತನಾಗಲ್ಲ ಒಂತೊಂದು ವಿಡಿಯೋ ಮಂತೆ ಕೆಲವರನ್ನ ವಿಡಿಯೋ ಮನ್ ಪ್ರತಿಕ್ ಜೀವಂಡ ಯಾನೆ ಬಲಸರೆ ಪೂಪು ನಿರ್ದಾರ ಎಂಕ್ ವಿಡಿಯೋ ಪ್ರತಿಕ್ ಜಿಂದು ಎನ್ನ ಮಗೆ ಚುಚುರು ಮಂತನೆ ಆಯನ ಹೋಗ ಗಡಿ ಗಡಿ ಅಲ್ಲೇ ತೋನಿ ಪೋಡು ಅಂಚ ಫಸ್ಟ್ ಬೀಸುಗ ಅನ್ನನಕಲ ರೂಮ್ ದಾಡಿ ಬತ್ತ ಎಂಕಲು ಅಕ್ಲು ಫಸ್ಟ್ ದಿಕ್ಕಿನೆಂಚೆ ಗಂಚೈನಿ ಮೂಲು ಫಸ್ಟ್ ಏರು ಗೊತ್ತಾನ ವಾಮಿಕ ನಡೆ ಬರ್ತನೆ ಎಂಕ್ಲಿತ್ತೆ ಮುಂದೆ ಹೊಲೆ ವಾಮಿಕನ ಇಲ್ಲಡೆ ಬರ್ತನೆ ಎಂಕ್ಲಿನಿ ಫಸ್ಟ್ ಬೀಸು ಅಲ್ಲೇ ಹ್ಯಾಪಿ ಬೀಸು ಮಾತೆರೆಗ್ಲ ಎಂಕುಲು ಪೋಯ್ದು ಬತ್ತನೆ ಹಿಡ್ದಕ್ಕ ದಿವ್ಯಾಕ್ಕನಕುಲ್ಲ ಎಂಕಲು ಇಲ್ಲಡೆ ಬತ್ತೀರು ಅಂಚ ಲಾಸ್ಟಿಗೆ ಬೊಕ್ಕ ಮಧ್ಯಾಹ್ನದಕ್ಕ ಎಂಕುಲು ಎನ್ನ ಅತ್ತಿಗೆ ನಡೆ ಪೋಯಿನೆ ನೆಟೆ ಫುಲ್ಲು ಕವರ್ ಮಂತದ ಅತ್ತಿಗೆ ನಡೆ ಪೋಯ
ಅತ್ತಿಗೆ ನಡೆ ಎಪ್ಪಿದಡಿಯ ಫ್ರೆಂಡ್ಸ್ ಎಂಕ್ಲು ಅತ್ತಿಗೆ ನಡೆ ಹೋದಕ್ಕಂದು ಪೂರಿಕನ ಇಲ್ಲಡೆ ಅತ್ತ ಪೂರಿಕ ಜ್ಯೂಸ್ ರೆಡಿ ಅಂತಂದ್ರೆ ಇಂಗ್ಲಿಗೆ ಹೊರಗಿರ ನೀವು ತಾನು ಪಾಯಸ ಪಾಯಸ ಸುಧಾರ್ತಾರ ಎಂಕ್ಲೆ ಕೊರಂದೆ ಸುಧಾರ್ತಾನೆ ಯಾರು ಈ ವಿಡಿಯೋನು ಏನು ಇಡೆಗೆ ಎಣ್ಣು ಮನ್ಪೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕಾಗ ನಾನು ಒಂಜಿ ಗೃಹ ಪ್ರವೇಶದ ವೀಡಿಯೋ ಉಂಡು ಅವೆಲ್ಲ ನೆಕ್ಸ್ಟ್ ಏನು ಅಪ್ಲೋಡ್ ಮನ್ಪೆ ಬಾಯ್.